ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಮಾತಿರಲ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇನಿ ದಾದ ವಿಶೇಷ ಪಂಡ ಇನಿ ಸಂಕ್ರಾಂತಿ ಅಂಚ ಮುಟ್ಟ ಏರ್ಲ ವೈದ್ಯರು ನನ್ನ ಪುರ ಬರೋಡು ಏರ್ ಪುರ ಬರ್ಪೇರನ್ನು ಗೊತ್ತಿಜ್ಜಿ ಏಪಲ ಏರ್ಲ ಬರ್ಪುಜೇರು ಮೂಲ ಪೊಪ್ಪನ ಫ್ಯಾಮಿಲಿ ತುಂಬರೋ ಇತ್ತೇರು ಏರ್ಲ ಬರ್ಪುಜೇರು ಅಕ್ಕಲನೇ ಅತ್ತು ಪೋತುಂಡು ಇತ್ತೆದ ಕಾಲ ಅಂಚ ಆತು ಬದಲಾತು ಕೆಲವರೇ ದೂರ ಆಪುಂಡು ಬರ ದೂರದಾಗಲೇ ಬರ್ರ ಆಯ್ಜಿನೆಲ್ಲ ಕೈತಲ್ದಾಗಲೇ ಬರೋಲಿ ಕೆಲವರು ಬರ್ಪುಜೀರು. ಲಕ್ಕ ದೊಂಬುಗು ಲಕ್ಕ ಲಕ್ಕ ಪತ್ತುಲ ಇದು ಕೈತಿ ಬಾಬಾ ಬೋಲೋ ದೊಡ್ಡ ಎಂಚ ಡ್ಯಾನ್ಸ್ ಮಾಡ್ದೇನೆ ಗುರಾ ಚಡ್ಡಿ ಮಾಡಿ ಅಲ್ಲೇ ಕೊರಡ್ತೀಯ ಚಡ್ಡಿ ಕೊರಡ್ತೀಯ ಮಣ್ಣಾಯಿನಿ ಚಡ್ಡಿ ಉಂಟು ಕೆತ್ತೇನೆ ಊಟ ಜೋಜ ಮಲ್ಪೋಲೋ ಕೈ ಮುಗ್ಗಿನ ಎಂಚ రెడ్ వైలా స్వామి జోజా కాపులేపును స్వామి జోజా ಅಡ್ಡಬೂರು ಈರ್ಬೂರ್ಲೆ అప్పుడు మళ్ళీ అప్పుడు జోలాపగా ఇయ్యావు ఇయ్యాలి పొత్తుండు కై పొత్తున్నావు ತಾಗಂಡು ಮಿತ್ತು ಪೂರ ಕಟ್ಟದವಳು ಪೂರ ಸಂಕ್ರಾಂತಿ ಪೂರ ಆಂಡು ಏರ್ಲ ಬತ್ತಿತ್ತಿಜೇರು ಎನ್ನ ಪೊಪ್ಪಲ ಪೊಕ್ಕ ಮಾಮಲ ವರಡೆ ಜನ ಬತ್ತಿನಿ ಜಾಕ್ಲೆ 2 ಜನ ಬೇಗ ಪೋದು ಮಿತ್ತಡು ಪೂರ ಕಟ್ಟಲೆ ಪೂರ ಪೂರ ದೀಪ ಪೂರ ದೀದು ಅಂತ ಪೂಜೆ ಅದು ಬತ್ತೇರು ಮೂಲು ಲೈಕ್ ಅಪ್ಪೆಗೆ ಮೂಲು ಪೂಜೆ ಮಾಡ್ತೊಂದುಲ್ಲೇರು ಎಂಕ್ಲೆದಾದ ಪಂಡ ಪೋರ ಆಪುಜಿ ಎಂಕ್ಲೆಗ್ ಅಮ್ಮ ಇತ್ತಂಡು ಎಂಕ್ಲ ಫ್ಯಾಮಿಲಿಡು ಪ್ರತ್ಯೇಕ ಡೆಲಿವರಿ ಆದಿತ್ತೇರು ಅಂಚ ಎಂಕ್ಲೆ ಪೋರ ಆತಜಿ ಪೂಜೆಗೆ. ಹಾಯ್ ಗಾಯ್ಸ್, ಎಂಕ್ಲಿತ್ತೆ ಕನಕು ಪೋಂದುಲ್ಲ ಯಾಲ್ಲ ಪೊಪ್ಪಲ ಅಮ್ಮ ತುಂಬೋತೇರು ಆರು ಕಟ್ಟದಿ ಒಂದುಲ್ಲೇರು ಅಂಚ ಯಾಲ್ಲ ಪೊಪ್ಪಲ ಇತ್ತೆ ಪೋಂದುಲ್ಲ ಪೊಪ್ಪ ಎದುರುಲ್ಲೇರು ಮಸ್ತ್ ಪೋರ ಉಂಡು ಕನಕಿಗೆ ಮೊರೆಂಡು ಜಾರ್ಲಾಡು ಕನಕು ತುಂಬುದಿತ್ತಾನೆ ಎಕ್ಲೆಲ್ಲ ಕನಕು ಪೂರ ಖಾಲಿ ಆದಿತ್ತುಂಡು ಅಂಚೆ ಇತ್ತೆ ಕನರನ್ನು ಪೋಂದುಲ್ಲ ಮಸ್ತ್ ಪೋರ ಉಂಡು ಎಲ್ಲ ಪೋರ ಉಂಡು ಅವು ಚಡವು ದಾಟದು ಕೂಡ ಅಂಚಿ ಪೋರ ಉಂಡು. ಒಂದು ದಾದ ಗೊತ್ತಾ, ಒಂದು ಗಿಡ ರಮ್ಟನ್ ಪನ್ಪೆರತ್ತ ಒಂಥರ ರೆಡ್ ಕಲರ್ ಬರ್ತದೆ ಇಟ್ಟು ಮುಳ್ಳು ಉಲಾಯಿ ಒಂಥರ ಏನೋ ಮನ್ಪೇರು ಏನೋ ಅನ್ಪೇರು ಮರೆ ಬಿತ್ತು ಅಂಚ ರಮ್ಟನ್ದ ಒಂದು ದೈ ಶೋಕಿಪ್ಪುಂಡವು ಕಿಲೋಕು 400 ಮುಟ್ಟ ಇಪ್ಪುನಿಗೆ 400-500 ಇತ್ತಾತಜಿ ಅವು ಪಾಪು ನಂದು ಇಂಕ್ಲ ಗೊತ್ತಿಜ್ಜಿ ಮಾತ್ರ ಒಂದೊಂದು ಟೈಮ್ ಆಪುಂಡು ಔಟ್ ಬರ್ಸದ ಟೈಮ್ ರಮ್ಟನ್ ಆಪುಂಡು ಶೋಕಿಪ್ಪುಂಡು ಏನ ಒಪ್ಪ ತೋಟಕ್ಕೆ ಪೋಂಡ ಅಂಚಿ ಆಕಲ ಫ್ಯಾಕ್ಟ್ರಿ ಪೋಂಡ ಅಲ್ತ ದನಿ ನಾ ಬುಡಿದಿ ಕೊರ್ದು ಕಡಪ ಬೇರು ಅಂಚ ಎಂಕ್ಲೆಲ್ಲ ಕನ್ಪೆರೆ ಎಂಕ್ಲು ತಿನ್ನೊಂದಿಪ್ಪ ಅವು ಒಂಜಿ ತಿಂಡ ತಿನ್ನೊಂದಿಪ್ಪುಗ ಅಂತ ಆಪುಂಡು ಒಂದೇನ ಮನ್ಪೇರು ಏನೋ ಮನ್ಪೇರು ಮಂಡೆಗೆ ದೀಪೆರತ ಏನಂದು ಇಂಕ್ಲ ಒತ್ತುಜ್ಜಿ
ಪಪ್ಪೇನಾ ಏನಾರ ಪನ್ಪೇರು ಇಂಕ್ಲ ಮೋಸ್ಟ್ಲಿ ಇಂಕ್ಲ ಅದನ್ನು ಗೊತ್ತು ಐಕೆ ಏನ ಪನ್ಪೇರು ಮಾರೆ ಹೆಂಗೆ ದಾದಂಡೆ ಗೊತ್ತುಜಿ ಮಂಡೆ ಕನಕ ಕೊನಾರೆ ಗೊಬ್ಬರ ತುಂಬಾರೆ ಎಂಕ್ಲೊಂದು ಯೂಸ್ ಮಲ್ಪುವ ಏನೋ ಒಪ್ಪ ದಾದನ ಬಂಡೇರೆ ಕಡೆ ಎಂಕ್ ಅವೇನೋ ಪನ್ಪೇರತ್ತ ಬಂಜಿಡು ಉಂಟು ಬಾಯಿಗೆ ಬರೋ ನಿಜ ತಿಂದೆ ರಮ್ಟನ್ ಪನ್ಪುಣ್ಯಕ್ಕೆ ಎನ್ನ ಪಪ್ಪ ಎದುರು ಪೋಂದುಲ್ಲೇರು ಮೂಲ್ಪುರ ಪಜಿರ್ ಕೊಯ್ಯೊಂದುಲ್ಲೇರು ಒಂದು ನಮ್ಮನೆ ಇಲ್ಲದಲ್ಪನೆ ಬ್ಯಾಗ್ ಫ್ಯಾಕ್ಟ್ರಿ ಅಂದು ಮಸ್ತ್ ಜನ ಬೇಲೆ ಹೋಗ್ಬೇರು ಬ್ಯಾಗ್ ದುಮ್ಮಿ ಪೋನಿತ್ತೆ ಬ್ಯಾಗ್ ಫ್ಯಾಕ್ಟ್ರಿಗೆ ಇತ್ತೆ ಬುಡ್ದು 4 ವರ್ಷ ಆಂಡೆ ಬ್ಯಾಗ್ ಪೂರ ಪೊಲ್ಲರ ಬೊಕ್ಕ ಮೂಲು ಬ್ಯಾಗ್ ಪೂರ ತಿಕ್ಕೊಂಡು ದುಮ್ಮ ಮುಲ್ಪ ಫುಲ್ ಪಾಡಿತ್ತಂಡು ಪಾಡಿ ಪೂರ ಕೆತ್ತದು ಇತ್ತೆ ಒಂದು ಮಲ್ದೇರು ಏನ ಪಂಡ ಫ್ಯಾಕ್ಟ್ರಿ ಬೊಕ್ಕ ಮುಲ್ತುಲೆ ತೋಟ ಪೂರ ನಡ್ತೇರು ಬೊಕ್ಕ ರಮ್ಟಂದ ಅವು ಪೂರ ಮಲ್ದೇರು ಎಂಕಲ್ ಬಸ್ಸಿಗೆ ಪೋಡಾಡ ನೆಟೆನೆ ಪೋಡು ಮಸ್ತ್ ದೂರ ಉಂಡು ಜೀಡ್ದು ಇಂಚಿ ಬರೋಡು ನೆಲ್ಲ ಪೋರುಂಡು ಎಂಕ್ಲೆಗ್ ಒಂದು 10 ನಿಮಿಷ ಆವೊಂಡು ಸ್ಪೀಡ್ ಪೋಪ್ನಕ್ಲೆ 10 ನಿಮಿಷ ಆವೊಂಡು ಮೆಲ್ಲ ಪೋಪ್ನಕ್ಲೆ ಒಂದು ಅರ್ಧ ಗಂಟೆ ಬೋಡಿ ಅಜ್ಜಾ ಅವಳು ಅಡೆ ಪೋಡು ಕನಕ ಮಲ್ತೊಂದುಲ್ಲೇರ ಅಡೆಗತ್ತಡೆ ಅಡೆ ಅವಳು ಒಲ್ಪುಗ್ ಸಂಕ್ರಾಂತಿ ಇತ್ತಂಡೆ ಸಂಕ್ರಾಂತಿಗೆ ಏರ್ಲ ಎತ್ತಿಜಿ ಮಾಮ ಬತ್ತಿತ್ತೇರು ಅಂಚ ಸಂಕ್ರಾಂತಿ ಪೂರ ಅದು ಇತ್ತೆ ಕನಕ ತುಂಬರ ಹೊತ್ತ అంటే ಒಲ್ಪನ ಪೋಯರೆ ನಾವಪ್ಪ ಒಲ್ಪಂದು ಗೊತ್ತಾಯ್ತು ಒಲ್ಪನ ಪೋಯರು ಇಂಕ್ಲ ಒಲ್ಪಂದು ಗೊತ್ತಾಯ್ತು ನೆಟೇನೆ ನಂದು ನೆಟೆ ಎಂತ ನಿಂತು ಪೋಯರ ಗೊತ್ತು ಒಂದು ಮೂಲು ಏನು ಪಂಡ ಇಂಚ ಪತ್ತದು ಓಲ ಕೊಂಬು ಹೊತ್ತು ಪೋಯರಂದು ತೀರ್ಥ ಜಾರೊಂದುಲ್ಲೇನೆ ನೆಟೆ ಮಿತ್ತು ಪೋಡಿಗೆ ಅವು ಮಿತ್ತು ಏನು ಜೋಪುನ ಇಂಚ ಎಕ್ಕರಲ್ಲ ಎಕ್ಕೋಜಿ ಪೋಪುನ ಇಂಚನ ಗೊತ್ತವನಿಚ್ಚಿ ಏನಾದ್ರು ಮಿತ್ತು ಪೋವನ್ವೆ ಅಪ್ಪನ ಮರಿ ಏನವಳು ಮಿತ್ತು ಚಡೋಡು ಪೋಂದಿಲ್ಲ ನೆಟೆ ಆತ್ಲ ಆಯ್ತು ಅದಿರ್ತದೆ ಇಂಗೆ ತೋಜಿನೇಜಿ ಏನಲ್ಪ ಮಿತ್ತರ್ತದ ಒಂದು ಎಂಕ್ಲೆ ಇಲ್ಲದಲ್ಪ ತಕ್ಲ ಪಾಡಿ ಅಜ್ಜ ಕನಕ ಕೊನರ ಬಂತೇರಿಗೆ ಅಜ್ಜ ಯಾನೆಲ್ಲ ಪಪ್ಪ ಅಮ್ಮ ಬತ್ತ ಅಲ್ಲ ಹೋಗಿ ನಮ್ಮ ಕನಕ ಮೂತುಲೆ ಗಾಯ್ಸ್ ಓ పిసిని తెచ్చిండా ಪಪ್ಪ ಪಿರಾಡೆ ಉಳ್ಳೇರು ಯಾನ್ ತುಂಬತ್ತೆ ಅಮ್ಮ ಕಟ್ಟದು ಕೊರ್ಪುಂದೆ ಪಂಡೆ ನಮ್ಮ ಕಣ್ಣು ಆಪ್ರೇಷನ್ ಆತನಕ ಅಂಚಾರು ಕಟ್ಟದು ಕೊರ ಮಾತ್ರ ಇಂಕ್ಲು ತುಂಬರ ಬಾಲಿ ಜತ್ತಿತ್ತವಲ್ಲ ನನ್ನ ಹಸ್ಬೆಂಡ್ ಇತ್ತೇರಿನ ರಜೆ ಚಾರ್ ತೂಪಿರಲಿ ಲಕ್ಕದೊಲೆ ಜೋತ್ತುಜಿ ತೂ ಹೊಡೆದ ಅದನ್ನು ಅಲ್ಪ ಮಿತ್ತು ಬರ್ತೇನೆ ಒಂಥರ ದಮ್ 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 ತೆತ್ಲೆ ಕಪ್ಪು ಮಿತ್ತು ಬನ್ನ ಮಿತ್ತೆ ಡೌನ್ ಆತ ಸರಿ ಅಪ್ಪು ಮೊಕ್ಕದಾದ ಏನು ಮಂಡೆ ದಿಪ್ನೈಕ್ ಯಾಕಡೆ ಬೊಕ್ಕ ದಾದಂತೆ ಗೊತ್ತಾವನಿತ್ತಜಿ ಐಕೆ ಪಾಲೆ ಬನ್ಪೇರು ಎಂಕ ಲೈಟ್ ಕಾನಕ್ಕೆ ತುಂಬನ ಗೊಬ್ಬರ ತುಂಬನ ಪಾಲೆ ಅಂತ ಬನ್ಪೇರು ನಿತ್ಯ ಪಪ್ಪಡಕ್ಕೆ ಏನೋ ಬತ್ತೀನಿ ಏನು ಬನ್ಪೇರು ಪಾಲೆ ಬೊಕ್ಕೆ ಈನ ಬನ್ಪೇರು ಈಗ ಬಂದಿರಾರ ನಾನು ಒಂತೆ ಚೂರು ದೂರ ಮುಕ್ಕ ಇಲ್ಲ ಪೋದು ಪಾಡು ಮುಕ್ಕ ಕೂಡ ಬರ್ಪುನ
ಬೊಕ್ಕ ಪೋದು ಕೂಡ ಪಂಡು ಬರ್ಪುನು ಪಾಂಡು ಬರ್ಪುನು ಒಂದೇ ಇನಿ ಕನಕದನೇ ಬೇಲೆ ಕನಕಿಜ್ಜಿ ಒಂಜಿ ಚೂರ್ಲ ಅಂಚ ಕಜಿಪ್ಪುರ ಹೆಂಗೆ ಗ್ಯಾಸಡೆ ಮಲ್ಪುನು ಆಂಡಲ ನುಪ್ಪು ಮಲ್ಪರ ಬೆಂದಿರು ಬೆಚ್ಚ ಅಲ್ಪರ ಕನಕ್ ಬೋಡೈತ ಸೊ ಅಂಚ ಇನಿ ಪಪ್ಪ ರಜೆಯಲ್ಲಿ ಎತ್ತೇರು ಪಪ್ಪ ಎತ್ತಿನ ಮಾತ್ರ ಕನಕ ಹೋಗ್ಕೊಂಡೆ ಪಂಡ ಆರು ಕಟ್ಟಿನ ಮಾತ್ರ ಹೆಂಗೆ ಸರಿ ಅಪ್ರ ಬಂಟಿಗೆ ಜೆ ನಮ್ಮ ದೀಪರು ಅವು ಇಂಚಿ ಬನ್ನಾಗ ಮಗುರುಂಡು ದುಂಪಿರಾದು ಏನೋ ಒಪ್ಪ ಕಟ್ಟಿನ ಎಡ್ಡೆ ಹಾಪುಂಡು ಅಂಚ ಅಮ್ಮ ಕಟ್ಟಿನ ಚೂರು ಲೂಸ್ ಹಾಪುಣೆ ಅಂಚ ಪೂರ ಹಾಪುಂಡು ಇತ್ತೆ ಪೋಂದಿಲ್ಲ ಇಲ್ಲ ಏನು ಹಸ್ಬೆಂಡ್ಗೆ ದೂರನ ಪೋರೊಂಡಿಗೆ ಬೇಗ ಬಲ ಬಾಲ್ಯದಲ್ಲಿ ಪೇರ್ಲಿ ಇಜ್ಜೇರು ಹಿಂಗೆ ಪೋರೊಂಡು ಮನೆ ಇತ್ತೇರು ಬಿದಡಿಯರ ಹೆಜ್ಜೆ ಗೊತ್ತುಜಿ ಬೈಕ್ ಉಂಡು ಮಾತ್ರ ಪಿಟ್ಟೆಲ್ ಬತ್ತ ಕನಕ ತುಂಬರ ನಿಖಿಲ್ದಾರ ಅಲ್ಲಿ ಮಲ್ಪುಂತಲ್ಲಾಗೆ ಬತ್ತೀರ್ ಪಿರಾಡಿ ಏನಾತನ್ ಏನು ಅಲ್ಲ ನನ್ನ ಏ ಸಮಯ ಬೋಡು ಕೂಜಲ್ ಬರಡಂಡ ಡ್ಯಾಂಡ್ರಫ್ ಲೆಕ್ಕನ ಬಲ್ದು ಬಾಬಾ ಹಾಯ್ ಮಲ್ಪ್ಲೆ ಬುಲ್ಲ ಒಂಜಿ ಹಾಯ್ ಮಲ್ಪ್ಲೆ ಕಿಶ್ ಕೊರು ಪ್ಲೇನ್ ಕಿಶ್ ಕೊರು ಕೊರಿಯಾ ಅವಳು ತುಲ ಮಾಮ ತುಲ ಕಿಶ್ ಕೊರು ಮಾಮ ಬನ್ನಿ ಅದು ಅಲ್ಲ ಅನ್ಸು ಇದ್ರೆ ಲಕ್ಕಿರ್ಲೆ ಕೊಲ್ಲಲ್ಲ ಒಂದು ಕನಕ್ತು ಒಂದು ಪೋಪ್ನ ಸ್ಟೈಲ್ಗೆ ಹೀರೋ ಇಸ್ ಕನಕ್ತು ಅದ ಬಲ್ಲು మన ರಿಯಾಕ್ಷನ್ ವಾ ಕನಕ್ ತುಂಬನ ಪೊರ್ಲು ತುಲೆಯ ಒಂಜ ಶಾಣ ತುಂಬಂದೆ ಇನಿ ಓ ದೇವ ಪಾಪನ ಎಂಚಾಣ್ ತುಂಬುದು ಮೂಲು ಎನ್ನ ಹಸ್ಬೆಂಡ್ ಇನಿ ದಾದನ ಸ್ಪೆಷಲ್ ಮಲ್ಪರ ಪಿದರ್ದಿರು ಜಮ್ಮುಲು ಆರೆ ಪೂರ ಕಜಿಪು ಬಜ್ಜತ್ತದು ಆರೆ ಮೂಲು ರುಬ್ಬೊಂದುಲ್ಲೆರ್ ಎಗ್ ದಾದನ ಮೊಟ್ಟೆ ಕೆತ್ತಿದ ದಾದನ ಮಲ್ಪೊಡೊಂದುಲ್ಲೆರ್ಗೆ ಎಂಕ್ಲೆಗ್ ATM ಪೊರೆತ್ತನ ಅಂಚ ಎಂಕ್ಲು ಬೈಯಡ್ ಬೆಳುವೈಗ್ ಪೊಯ್ಯಂದು ಪಿದಡಿಯ ATM పోదు కాసు ప్రగతి తల్పని ఫాస్ట్ ఓటేది ఇత్తండి అడేకి పోయా మీరు నీరు దోసి బొక్క కోరిసరికి తొండేరి ఏం ఫ్రైడ్ రైస్కి తొండే
ಅಲ್ತೇರ್ದು ಎಂಕೆಲ್ಲ ಇಲ್ಲಕ್ಕೆ ಬಿದ್ದಾಡ್ಯ ಇಲ್ಲಕ್ಕೆ ಬಂದಾಗ ಹೊರ್ಮಾಂಟೆ ಆದಿತ್ತಂಡು. ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುನ ಮದ ಪೊಚ್ಚಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ.